16th 17th ಓಕೆ 16 ಆದಿತ್ತು. ಸೊ ಇಂಥ ಬ್ಲಾಗ್ ತುಕ ದಾದಾಪ್ ಬಂದೆ. ಸೊ ಮಾರ್ನಿಂಗ್ 10:30 ಆತಡೆ ಎಷ್ಟು ದೊಮ್ಮು ಅಂತ ಪಿದೆ ಒಂದು. ಸೊ ಬ್ರೇಕ್ಫಾಸ್ಟ್ ಬರ್ತೀನಿ ಏನು ಆ್ಯಸ್ ಯೂಶ್ವಲ್ ರೊಟ್ಟಿ ಆ್ಯಂಡ್ ರೊಟ್ಟಿ ಜಾಸ್ತಿ ಉಂಡ ಮಾಡಿದ್ದೆ. ಸೊ ಅದಕ್ಕೋಸ್ಕರ ರೊಟ್ಟಿ ಬಗ್ಗೆ ತಾರೇ ಬಂದ ಸರಿ ಮತ್ತೆ ಕೊಡ್ತಾ ಗಾಯ್ಸ್. ಸೊ ಗಾಳಿ ಲೆಡ್ಡೆಡ್ ಓಯ್ ನಾಷ್ಟ ಮಾಡ್ಬೋದಾ. ಓ ಒಂಜಿ ಫ್ಲೈಟ್ ಬಂದು 5 ನಿಮಿಷ ಫ್ಲೈಟ್ ಗಾಯ್ಸ್. ಈಗ ಮಸಾಲ ಬಂದಿದೆ ಎಗೈನ್ ಬರೋದಿಲ್ಲ. ಲಂಚ್ ಟೈಮ್ ಕೋರಿ ಕಬಾಬ್ ಕೊಡ್ದೆ ಉಂಟು ಇನ್ನು ಮಂಪುಗ ಬಂದೇನು ಅಂತ ಸ್ಟಿಲ್ ಆಯಿಲ್ ಅಂತ ಕಮ್ಮಿ ಆಯ್ತಾ. ಸೊ ತುಗ ಎತ್ತೆ ಹೋದು ಚಿಕನ್ ಕಬಾಬ್ ಮಂಪು ಗೈಸ್ ಕೊಡ್ದೆ ಉಂಟು ಸೊ ಅಂಚ ಆ್ಯಂಡ್ ಕೊಡ್ದೆ ನಾನು ಕೋರಿ ಸಾರಿ ಇತ್ತಾಗ ಅಂಚನೆ ರೊಟ್ಟಿ ಉಂಡು ಅವೇ ತಿನ್ಕ. ಸೊ ಆಯ್ತೊಟ್ಟಿಗೆ ಏನಕ್ಕೆ ಒಂದು ದಾದಂತ ಕಬಾಬ್ ಮಂತ್ರೆ ಬನಲಿಕ್ಕಿ. ಸೊ ಐಮ್ ಲೈಕ್ ಪ್ಲ್ಯಾನಿಂಗ್ ಒಂದೇ ಕಲ ಚಾತ ಕಪ್ಪು ಉಂಟ ಇಟ್ಟು ಅಂತ ಅಡಿಗೆ ಒಂಜಿ ಕಬಾಬ್ ವಿಲ್ ಟ್ರೈ. ಕೋಲ್ಡ್ ಸಬ್ಸ್ಕ್ರೈಬರ್ಸ್ 581 ಇತ್ತು. ಸೊ ಇನ್ನೇನು ಸಬ್ಸ್ಕ್ರೈಬ್ಸ್ 588. ಸೊ ಐ ಆಮ್ ಸೋ ಹ್ಯಾಪಿ. ಇಂಚಿನ ಸಬ್ಸ್ಕ್ರೈಬರ್ಸ್ ಪಂಡ ಅಂತ 7 ಸಬ್ಸ್ಕ್ರೈಬರ್ಸ್ ಹೆಚ್ಚೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಗೈಸ್. ಇಂಚಿನ ಸಪೋರ್ಟ್ ಮಲ್ಪಲೆ ಎಂಕಲ ಬ್ಲಾಗ್ ಕಸಿನ್ಸ್ ಬ್ಲಾಗ್. ಸೊ ಎಸ್ ಈತೆ ಆಯ್ನ ತೆಡ್ಡೆ ಕಂಟೆಂಟ್ ಒಟ್ಟಿ ಬರ್ಪ ಬಟ್ ಇತ್ತೆ ನನ್ನ ಕಸಿನಾಗೆ ಪೂರ ಎಕ್ಸಾಮ್ಸು. ಸೊ ಅಂಚಾದ ಎಂಕಲ ಬ್ಲಾಗ್ ಅಂತ ಕರೆಕ್ಟ್ ಬರೋದಿಚ್ಚಿ. ಸೊ ಬರ್ಕೊಂಡು ಗೈಸ್ ಕಸಿನಾಗಲ ಪೂರ ಪ್ರಾಪರ್ ವೀಡಿಯೋ ಬತ್ತ ಮಂಡೆ ಬೆಚ್ಚಿಪ್ಪೋಜಿ ಎನ್ನ ಒರಿಯೇನು ಬತ್ತಂತೆ ನೀಲಿ ಕುಕಿಂಗ್ ತೂತು ಬೋರ್ ಆದಿಪ್ಪು. ಸೊ ಮತ್ತೆ ವೆಯ್ಟ್ ಮಲ್ಪಲೆ ಆಗಲ್ಲ ಬ್ಲಾಗ್ಲ ಬರ್ಕೊಂಡು ಕಬಾಬ್ ಮಾಡ್ತಂದಲ್ಲ ನೀವು ಎನ್ನಾರು ಚಾಲ ಐಟಮ್ ಮಾಡ್ಬೇಕು ಕಬಾಬ್ಲ ಐಟಮ್ಲ ದಾದ ಬಸ್. ಸೊ ದಿಸ್ ಇಸ್ ಕಾಲ್ಡ್ ದುಬೈ ಲೈಫ್ ಗೈಸ್. ಅಂಡ್ ಎನ್ನ ಯಾನಂಚಲ್ಗುನು ಬೇತಗುಲು ಅಂಚ ಮಲ್ಪುರ ಬಂದೇನೇನು ದಯಪಂಡ ಮುಲ್ಪದ ಅವಸ್ಥೆ ಹಂಚು ನನಗೆ ಬಾಜ ನೂದಿಗೆ ತೊಂದಕ್ಕೆ ಹೆಚ್ಚು ದಯಪಂಡ ಏಪ ಒಲ್ಪನ ಶಿಫ್ಟ್ ಆಪಂಡ ಹೊರ ಊರಿಗೆ ಬರೋ ಸಾಧ್ಯ ಬಂದು ದುಬೈಡಿ ಬರ್ತದೆ. ಸೊ ನಮ್ಮ ಲೈಫ್ ಪಂಡ್ರೆ ಆಗಿದೆ. ಸೊ ಐಕೋಸ್ ಏನಕ್ಕೆ ಮೂಲ ಆತ ಇನ್ವೆಸ್ಟ್ಮೆಂಟ್ ಪೋಪುಜ. ಸೊ ಅದೇ ಕೆಲವೊಂದು ಕಂಪನಿಯವರು ಕೊಟ್ಟು ಎಲ್ಲಿಗೆ ವಸ್ತು ತಿಂಗಳಿಗೆ ತುಂಬ ಆತ. ಸೊ ಲೆಟ್ ಸ್ಟಾರ್ಟ್ ದ ಕಬಾಬ್. ಕಬಾಬ್ಗೆ ಆಯಿಲ್ ಬೆಚ್ಚ ಮಾತಂದಿಲ್ಲ. ಸೊ ಯಾನಿಜ ಒಂಜಿ ಕಬಾಬ್ ಫ್ರೈ ಮಾತಂದ ಬಿಕಾಸ್ ಇಂಕ್ ಬೈಯದು ತಿಂತುಂಡು ಅದಕ್ಕೋಸ್ಕರ. ಸೊ ಕೋಡ್ದ ಉಪ್ಪು ಆ್ಯಂಡ್ ಲತ್ತನೆ ಬಾಜಿ ಉಂಡು. ಸೊ ಲತ್ತನೆ ಬಾಜಿನಿ ಅದಕ್ಕೆ ಏನೊಂದಿಲ್ಲ ರೊಟ್ಟಿ ತಿನ್ಪಿನತ್ತು ಅದಾದಪ್ಪಂದು. ಸೊ ಏನು ಇತ್ತನ ಮನಸ್ಸು ಪ್ಲ್ಯಾನ್ ಚೇಂಜ್ ಅಂದುಂಡು ಮತ್ತು ಒನಸ್ ಮಾಡ್ಕೊ ಫಸ್ಟ್ ಕೊಂಚ ಲತ್ತನೆ ಬಾಜಿ ತಿನ್ಕ. ಸೊ ಮುಲ್ಪ ಉಂಟು. ಹಿಯರ್ ಇಸ್ ದ ರೈಸ್ ಗಾಯ್ಸ್ ಆ್ಯಂಡ್ ಲತ್ತನೆ ಬಾಜಿ. ಸೊ ನಮ್ಮ ಸರ್ವ್ ಮಾಡ್ಕೊಂಡು ಇಟ್ಟೆ ನಾನು ನುಪ್ಪು ಹಿಂಗೆ ಖಾಲಿ ಮಾಡ್ಕೊಡ್ದು ನೀನು. ಸೊ ಹಿಯರ್ ಇಸ್ ಅಲ್ಲ ಓವಣ್ಣದಿಗೆ ಒಚ್ಚಿ ಫಸ್ಟ್ ನುಪ್ಪು ಪ್ಲೇಟ್ ಮಾಡೋಣ. Now it's fine. So now we want to little lattane bhaji. Lattane. So guys.
ಓನ್ಲಿ ಒನ್ ಕಬಾಬ್ ಗೈಸ್. ಸೊ ನಾನು ಫ್ರಿಜ್ಜಲ್ಲಿ ಒಂದಿಲ್ಲ. Oh my god. Taste. Focus on here. So guys, until the sequel, bye bye. So one stand guys, I hope ಒಂದು vlog ನಿಮಗೆ ಇಷ್ಟ ಆಗಿತ್ತು. ಒಂದು vlog ನಿಮಗೆ ಇಷ್ಟ ಆದರೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ತಾ ಇದ್ದೀನಿ. ನೆಕ್ಸ್ಟ್ vlog ಬೈ ಬೈ. See you.